माल पिएंगे हम तो माल पिएंगे, माल संगे चखना और बीड़ी पिएंगे। जहाँ जहाँ मेरा हुआ हमर। ಕೆಂಜಿಲ ಪೋಟು ಬೆಂಜಿಗೆ ಬಾರ್ನ ಮೈಲಾಟ. ಎಸ್ ಅಪ್ಪ. ಆ ಮೇಟ್ ಕಾಲೆಲ್ಲ ಪೋಟು, ಒಂಜಿ ಮೇಟ್ ನೀರೆಲ್ಲ ಕೋರಿಲ ಪೋಟು, ಕೋರಿಗೆ ಬಾರ್ನ ಕಾಸುಲ ಪೋಟು. ದಾದಮ್ಮೆ, ನಿನ್ನ ನೀಲ ಬೋಣ, ನೀಲ ಬೋಣಮ್ಮೆ. ದಾದ ಮಾತಾಡೋದಿ? ಆ ನೀಲ ನೋಟಿಗೆ ನಿನ್ನ ಕಾಲೆಲ್ಲ ಬೋಡಿದ್ರು ಮುಂಜಾನೆ ಕಾಸ್ತೆ ಅಮ್ಮೆ. 15,000 ಪೋಯಿನ ಮಣ್ಣು ಬೆತ್ತಲ್ಲ ಈಜ ಪಿನ ಮೂವತ್ತೈನ ಭಾರಿ ಬರ್ತೀನಿ. 15,000 ರೂಪಾಯಿ, 15,000 ಕಾಸ್ತಿ ಇಲ್ಲ ನಿನ್ನ ಅಮ್ಮನ ಪೂಜೆನ ಕಾಸ್ತಾಯ. ಮೂಜಿ ಕಾಸ್ತ ಏನೇ ಬರ್ತನ ನಡಪ ಕಾಸು ಪೋಯಿನ ಮಂಡ ಬೆಚ್ಚ ಭಾರಿ ಬರ್ತೀನಿ ಮೂರು ಬರ್ತಾನೆ. ಪೂಜೆನ ಕಾಸ್ತಾಯ ಪುಟ್ಟೆನ ಅಮ್ಮೆ ಮೂರು ಅಮ್ಮಗ ತೋಪನ ಪೂಜೆನ. ಪುಟ್ಟಯ್ಯನ ಅಮ್ಮೆ ಗೋತಿ ಅಮ್ಮೆಲ ಯಾಕೆ ಮಗಲ ಪುಟ್ಟಯ್ಯನ ಅಮ್ಮೆ ಗೋತಿ. ಏ ಏ ನಿನ್ನ ಆಯ ಒಳ್ಳೆ ಮುಜರ. ಈಗ ನನಗೆ ಪಾಠ ತರಲಿಕ್ಕೆ ರೊಕ್ಕ ಬಡ್ಡಿ ಅಲ್ವಾ? ನಿನಗೆ ಬೇಕಾದ ಪಾಠ ಅಲ್ವಾ? ನಿನಗೆ ಗೂಡಂಗಡಿ ಅಂತಕ್ಕೆ ಅಥವಾ ಬಾರಿ ಆಕೆ ನಿಮಗೆ ಪಾಠ ಸಿಕ್ಕಿದ್ರೆ ಆಯ್ತಲ್ಲ. ಈಗ ನಾವು ಅಜ್ಜನ ಮುಂದೆ ಇಟ್ಟು ಬೇಡ. ಈಗ ಸಂಜೀವಣ್ಣನನ್ನು ಕರೀತೇನೆ. ಸಂಜೀವನ ಪಾಠ ಇಡ್ಲಿಕ್ಕೆ ಬೇಡ ಮನೆಗೆ, ನಾವು ನಾನು ಇಟ್ಟೇನೆ ಅಂತೇಳಿ. ಅದು ಸಂಜೀವಣ್ಣನ ಇಡುದು. ಸಂಜೀವಣ್ಣ ಇಡ್ಲಿಕ್ಕೆ ಆಗುದಿಲ್ಲ ಮರದಿ, ನಾನೇ ಇಡುದು ಬಾ. ಕಡಿಮೆ ದಾಂಡ ಎಂಕುಲಂಜಿ ಬಂದ್ಲೆ. ದಾದ? ಮಂಗಳವಾದ್ಯ ಅವನ. ಮಂಗಳವಾರ? ಹೌದೇ ನಿಕ್ಕ ಮಂಗಳವಾದ್ಯ? ಯಾನೆ ಮದಿಮೆ ಆಪುನಾಯ. ಹಾ. ಮದಿಮೆ ಆಪುನಾಯ ಏನ್ನೆ? ಅದಕ್ಕೆ ಯಾವ್ದು ನೋಡು. ಎಂಕುಲಂಜಿ ತಮ್ಮಿನ ಬಂದ್ಲೆ. ಮಂಗಳವಾರ ಅಂತ ಈ ಮದುವೆ ಹಬ್ಬನೇ 10 ವರ್ಷ ಬೊಬ್ಬೆ ಬಾಡುದಿಲ್ಲ ಮಾರೆ. ಮದುವೆ ಆಲೆ ಮದುವೆ ಆಲೆ ಬಾಡುದು ಬಣ್ಣ ಬಾದ್ರೆ ಕೆಬಿಕ ಬಾಡದು ಸೀದಾ ಕೋಟ ಗಟ್ಟೆಗೆ ಗೋಯತ್ತ. ಏನು ನಂಜಿಡು ಸೈಪರಿಯ ಬೊಪ್ಪ ನಂಜಿಡು ಸೈಪರ ಅವರ. ನಿನ್ನ ಮದುವೆ ಚಳಿಕಿದ ನಂಜಿ. ಬಾರಿ ನಂಜಿರೆ ಈರೆ ನಂಜಿಡು ಸೈಪರ ಬಂದಿದೆ ಎಂಕ್ ಪೊಣ್ಣು ಕೊರಪುನ ಲೆಕ್ಕ ಒಂದು ಬೈಕ್. ನಿಕ್ಕ ಪೊಣ್ಣು ಇಡೀ ಕೊಡು. ಊರುಡು ಏರ್ಲ ಒಂಜಿ ಪೊಣ್ಣು ಕೊರ. ನಿಕ್ಕ ಪೊಣ್ಣು ಕೊಡು ಮುಂದೆರ ಮಾರೆ. ಅವು ಏನು ಮಾರೆ ನಿಕ್ಕ ಪೊಣ್ಣು ಕೊಡು? ಮರ್ಸರ ಮರ ಮುಳ್ಳಿದ. और बीड़ी पिएंगे।